Hello friends, ಇನ್ನು ನಮ್ಮ ಗೀತೆ ಕಿಚನ್ ಮಸಾಲ ಪಾಡ್ದು ಒಂಜಿ ಅಪ್ಪ ಇಂಚ ಮನ್ಪುನು ತೂಕ. ಮೂಲ್ಯಾನ್ 4 ಲೋಟೆ ಅರಿಕ್ 1 ಲೋಟೆ ಉರ್ದು ಸಲಾಯಿ, ಅರ್ಧ ಕಪ್ಪುದಾತ್ ಬಜಿಲ್, 1 ಚಮಚ ಮೆತ್ತೆ ಪಾಡ್ದು ಅವಿನ ಬೊದುಲದು ರಾತ್ ಬೈಯಡ್ ಕಡೆದು ಕಾಂಡೆಗ್ ಬಂದೊಂದು ರೆಡಿ ಮಲ್ತೀತೆ. ಇತ್ತೆ ಐಕೊಂಚಿ ಮಸಾಲ ರೆಡಿ ಮಲ್ತೊಂದುಲ್ಲ ನಮ. ಎಣ್ಣೆ ಒಂಜಿ 2 ಚಮಚ ಪಾಡ್ದೆ, ಐಕೊಂಜಿ ಅರ್ಧ ಚಮಚದಾತ್ ದಾಸಿಮಿ, ಒಂಜಿ ಸಣ್ಣ ತಪ್ಪು, ಬೊಕ್ಕೊಂಜಿ ಅರ್ಧ ನೀರುಳ್ಳಿ, ನೀರುಳ್ಳಿ ಜಾಸ್ತಿ ಪಾಡೋನು ಇಷ್ಟ ಆಪುನಾಂಡ. ಬೊಕ್ಕ ಕಾಯಿ ಮುಂಚಿ ಇಷ್ಟ ಪಡ್ಪುಂಡ ಕಾಯಿ ಮುಂಚಿ ಪಾಡ್ದು ಪಾಡೋಲಿ, ನಮ ಪಾಡ್ದು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಅಣ್ಣ ಮೂಲು. ಈ ನೀರುಳ್ಳಿನ ಮಾತ್ರ ಶೋಕು ಫ್ರೈ ಮಲ್ಪೊಡು. ಫ್ರೈ ಮಂತದು ಅವು ನೆಸಲ್ ಚೌಲಿ ಆಯ್ಬೊಕ್ಕ ಐಕ್ ನಮ ಇಂಚ ಇತ್ತೆ ಬಂದ ಪಾಡೊಂದುಲ್ಲ. ನೆಸಲ್ ಪೂರ ಚೌಲಿ ಆತುಂಡು. ನಿಕ್ಲೆಗ್ ಅಪ್ಪಗ ಏತ್ ಮಸಾಲ ಅಪ್ಪ ಮಲ್ಪೆರ ಬೋಡು ಆತೆ ಬಂದೋನು ಬನಲಿಗೆ ಪಾಡೊಂಡರಡ ಆಂಡು. ನೆಕ್ಕಿತ್ತೆ ಒಂಚೂರು ಉಪ್ಪುಲ ಪಾಡೊಂಡ ನಮ. ಐತೊಕ ನಮ ಶೋಕ್ ಮಂತ್ ತಿರ್ಗೋಡು. ಮೂಲು ಕರ್ಬದ ಕಾವಲಿ ಅಪ್ಪದ ಕಾವಲಿಂದ ಈತೆ ಗ್ಯಾಸ್ ಮಿತ್ತು. ಯಾನ್ non stick use ಮನ್ಪುಜಿ, ಕರ್ಬದ ಮಲ್ಪುನೆಟ್ ಅತ್ರ ಒಂಚೂರು ಎಣ್ಣೆ ಬೋಡಾಪುಂಡು ಐಕ್. ಎಣ್ಣೆ ಮೈತುದು ಅವಿನ ಒಂಚೂರು ಬೆಚ್ಚಾಯರೆ ಬುಡ್ತೆ. ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನೆಕ್ಕೊಂತ ಎಂತೆನೆ ಬಂದ ಪಾಡೋಡು. ಕೆಲವರು ಸೋಡಾ ಪುಡಿ ಪಾಡುವೆರ್, ನಮದಲ ಪಾಡುಜ. ನೆತ್ತೊಟ್ಟಿಗೆ ಚಟ್ನಿ ಇಜ್ಜಿಂಡಲ ಆಪುಂಡು. ದಾಯೆಪಂಡ ನಮ ಕಾಯಿ ಮುಂಚಿ ಬೊಕ್ಕ ಅಂದ್ ನೀರುಳ್ಳಿ ಪೂರ ಪಾಡ್ದಿನೆಟ್ ಆತ್ರ. ನೆತ್ತ ಬೋಡನ್ನ ನಿಕ್ಲೆಗ್ ತಾರಾಯಿಲ ಪಾಡೊನೊಲಿ, ಮಧ್ಯೆ ಮಧ್ಯೆ ತಿಕ್ನ ಶೋಕ್ ಆಪುಂಡು. ನಿಕ್ಲೆಗ್ ಏರೆಗ್ ಆಂಡಲ ನಮ್ಮ ಗೀತಾ ಕಿಚನ್ ಬತ್ತಿನ ಇಡೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ. ಇತ್ತೆ ಒಂಜಿ ಮುಚ್ಚಲ ಮುಚ್ಚಿದೊಂಜಿ 2 ನಿಮಿಷ ಗ್ಯಾಸ್ ಮೆಲ್ಲದಿದ್ದು ಬೇಯ್ಪಾಗ ಶೋಕ್ ಬೇಯ್ಯಾಡು. ಇತ್ತೆ ಒಂಜಿ 2 ನಿಮಿಷ ಆತುಂಡು. ಇತ್ತೆ ನೆನ ಮಗತ್ ಪಾಡೊಂದುಲ್ಲ. ನಿಕುಲು ತೂವೊಂದುಲ್ಲರ್ ಕರ್ಬದ ಕಾವಲಿ ಆಂಡಲ ಅಪ್ಪ ಏತ್ ಶೋಕು ಮಗುಪೆರ ದಾಲ it ಕಾವಲಿಡ್ ಚೂಲ ಪತ್ತುಜಿ. ಒಂಜಿ 2 ಸೆಕೆಂಡ್ ಮಗತ್ ಪಾಡ್ದು ಬೇಯ್ತುಂಡೆ ಅವು. ಏರಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತ್ ಉಪ್ಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತೊಂದು bell icon all set ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ಒಂಜಿ ಪ್ಲೇಟ್ ದೆತ್ತ್ ಪಾಡೊಂದುಲ್ಲೆ. ನೆಕ್ ಖಾರ ಖಾರ ಚಟ್ನಿಲ ಶೋಕ್ ಆಪುಂಡು. ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದಲು.